2 1 0. Hi friends, ಯಾನ್ ನಿಕಲ್ ನಮಕ್ಕದ ಅಶ್ವಿನ್ ಕಯ್ಯಾರ್ ಎನ್ನೊಟ್ಟಿಗೆ ಇಪ್ಪು ನಡ್ ಚಿಂಗ್ಲಿ ಮುಂಗ್ಲಿ ಅಕಲ್ ಅಕಲ್ ನಾ ಬುಧಾರ ರಜೇಶ್ ಇಂದು ಕೀರ್ತಿ ಇಂದು ರಿಜೇಶ್ ಮೂರು ಜನಕ್ಕಲ ಲವ್ ಉಂಡು. ಒಂಜಿ ಉಂಟು ಯಾನ್ ಮನ್ಪೆ ಇನಿ ಸೋನಿತ್ ನ ಬರ್ಡೇ ಆಯ ಸೋನಿತ್ ನಿಕ್ನೇಮ್ ಮಸ್ತ್ ಉಂಡು ಅನಿತ ಪನ್ಪುಜಿ ಲೈವ್ ಬೊಕ್ಕ ದಾದ ಪಂಡ ಕಮ್ಮಿ ಪಂಡ ಆಲು ಬೊಕ್ಕ ಪಂಡ ಇನ್ನಿತ್ತ ಒಂಚೂರು ಗಮ್ಮತ್ತು ಉಂಡು. ದಾದ ಪಂಡ ಆಯನ ಬರ್ಡೇ ಆತ ಇರುವಣ್ಣ 20 ವರ್ಷ ಅಂಡ್ ನಮ್ಮಕ್ಕ ಮಾತ್ರ 18 ಮಾಯಿನಾತ್ 18 ಮಾಯಿನಾತ್ ಇಪ್ಪಡು 12 ಡಿಗ್ರಿ ಮುಗಿಂಡವ ಐಪಡು ನಮ್ಮ ಒಂಜಿ ಏಜ್ ಜಾಸ್ತಿ ಆಯ್ರೆ ನಮ್ಮ ಪಚ್ಚು ನಮ್ಮ ಬ್ಯಾಂಗ್ಳೂರ್ದ ಪಚ್ಚು ಕಬಾಬ್ ಮಾಡ್ತದಲ್ಲ ಹೆಲ್ಪಿಂಗ್ ಅದು ರವಿ ಅಣ್ಣ ಬೊಕ್ಕ ಹರ್ಷಿ ರಡ್ಡ್ ಜನ ಉಳ್ಳೇರು ಒಂಚೂರು ಜಾಸ್ತಿ ಆಂಡ್ ಇಪ್ಪಡು. ಗಾಯ್ಸ್ ಎಲ್ಲರೂ ಸಪೋರ್ಟ್ ಹಾಕು. ಇಪ್ಪಡು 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 ದಾಳ ಇಜ್ಜಾವ ಅಕಲ ದಾದ ಮಾತ ಮಣ್ಣು ಇರುತ್ತೆ. ಬೇಗ ಚೂರು ಸಪೋರ್ಟ್ ಮಂತೆ ಇದು ಸಬ್ಸ್ಕ್ರೈಬ್ ಕೂಟಿಗ ಕೂಟಿಗತ್ತು ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ. ಗಾಯ್ಸ್ ನಾ ಸಾಜಮ್ಮ ಫ್ಯಾನ್ ಓವರ್ ಯೂಟ್ಯೂಬರ್. ಆಗ ಮಲಯಾಳ ತುಳುಲ ಬರ್ಪುಜಿ ಕರೆಕ್ಟ್ ಅದು ಒಂಜಿ ದಾದ ಪನ್ಪಿನ ಪಂಡ ಒಂಜಿ ನಮ್ಮ ಊರ್ದ ಒಂಜಿ ಕೋರಿ ಕೋಯಕ್ಕೆ ಬಂದರು ನಾನು ಯಾರುಂಡು ಕೋರಿ ಕೋರಿ ಆಳ್ಲ ಇಪ್ಪಾಡು. ಓಕೆ ಬರ್ಡ್ ಸೆಲೆಬ್ರೇಷನ್ ಮಲ್ಪುಗ ನಿಕುಲ್ಲ ಬಲೆ ನಮ್ಮ ಮಾತ ರೆಡಿ ಆತ ನಿತ್ತೆ ನನ್ನ ತಿನ್ನಿರ ಮಾತ್ರ ಬಾಕಿ ಇಪ್ಪುಂಡು. ಇಂದು ನಮ್ಮ ಮಲ್ಲ ಕುಕ್ಕರ್ ಕುಕ್ಕರ್ ಬಂಡ ಅಲ್ಪದ ಕುಕ್ಕರ್ ಇತ್ತು. ಫುಡ್ ಮಾತ್ರ ರೆಡಿ ಆತುಂಡು. ಕಬಾಬ್ ಇಂಚುಂಡು, ಕೋರೊಟ್ಟಿ ರೆಡಿ ಆವನುಂಡು. ಕೋರೊಟ್ಟಿ ಪೊಡಿ ಮಲ್ಪಿ ಒಂಚೂರು ನಮ್ಮ ಪಚ್ಚು ಬ್ಯಾಂಗ್ಳೂರ್ದ ಪಚ್ಚು ಪೊಡಿ ಮಲ್ಪುಂಡು. ದಾಯಗ ಹೊತ್ತಿನ ಮಂಡ ಇಂದು ಪೊಡಿ ಮಲ್ಪರ ಹೊತ್ತಿ ಪೊಡಿ ಮಲ್ಪ ಪೊಡಿ ಮಲ್ಪ. ಹಾ ಬರು ಬರು ಬರು. ಹಾ ಪೊಡಿ ಹೋಗಯ ಮಾತ ರೆಡಿ ಉಂಡು. ಕಬಾಬ್ ನನ್ನ ಒಂಚೂರು ಬಾಕಿ ಉಂಡು ಆ ಒಂದುಂಡು. ಕ್ಯಾಂಪ್ ಫೈರ್ ಮುಗಿಂಡು. ಕ್ಯಾಂಪ್ ಫೈರ್ ದಾನೆ ಬರ ಮುಗಿಂಡು ಈತೆ ಇತ್ತು ಹಾ ಪೊಡಿ ಹೋಗಯ. ಆ ಇಂದು ಜನ ಒಂಜಿ ಬರೊಂದುಂಟು ಸ್ವಲ್ಪ ನಮ್ಮ ಕೀರ್ತಿ. ಗಾಯ್ಸ್ ಅಂಕ ತುಳ್ಳಾರೆ ತುಂಡು ನಮ್ಮನೆ ಚೆಲ್ಲ ಎಂದಿಲ್ಲ ಮನೋಡ್ಚಿ ಇದು ಅದ ಲೈಟ್ ಕಜಿಪ್ಪು ಬರೊಂದುಂಡು. ಕಜಿಪ್ಪು ರೆಡಿ ಆತಂಡು. ಕೋರ್ದ ಕಜಿಪ್ಪು ಕೋರ್ದ ಕೋರ್ ಮಾತ ಒಳ್ಳೇರು ಜಾಲಿ ಮಲ್ತೊಂದು ನಿನ್ನ ವಿಡಿಯೋ ತೂದು ಮಾಡ್ತೇವೆ ಒಂಚೂರು. ಮಾತೆಲ್ಲ ರೆಡಿ ಆಗ್ತಾರೆ. ಪಪ್ಪು ಜಗ್ಗನ ಒಂಚೂರು ರ್ಯಾಶ್ ಒಂದುಳ್ಳೇರು ಆರು ಒಂಚೂರು ಯಾರ ಬಂಡ ಕೂಲ್ಡ್ ಉಳ್ಳೇರು ಅಂಚಾಯಿನಟ್ಟು ಇಂಚಾಕ್ಪುಂಡು ಆತ ಹೆಚ್ಚು ಮರ ಯೂಟ್ಯೂಬ್ ಸಾವುದು ಯೂಟ್ಯೂಬ್ ಬೊಕ್ಕ ಗಾಯ್ಸ್ ಇಯರ್ಗೆ ಚೂಡಾನು ದಾಲೇಜಿ ದಾಲೇಜಿ ಅಕಲ ಬಂಡೇರ ಬಂಡ ಮಸ್ತ್ ಬಂಡೇರ್ ಇತ್ತು ಐಕ್ ದಾಲ ಮನ್ಪುಜಿ ಅಣ್ಣು ಅಣ್ಣ ತರು ಮಲ್ಪುಂಡು. ಕಬಾಬ್ ಉಂಡು ಕಬಾಬ್ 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 ಇಂಚ ರೆಡಿ ಆತುಂಡು. ಕಬಾಬ್ ಫುಲ್ ರೆಡಿ ಆತುಂಡು. ನನ್ನ ತಿನ್ಪಿನ ಮಾತ್ರ ಬಾಕಿ. ಹಾ ತಿನ್ಪಿನವೇ ಬೇಲೆ ಇಪ್ಪುಂಡು ನನ್ನ ಬೆಚ್ಚ ಬೆಚ್ಚ ಉಂಟು ಅದು ಕೊರಿಯರ್ ಲಾ ಬುಜ್ಜಿ. ಅರೆಗಾಂಡು ಎಂಕಾತಿಜಿ ಅದಲ್ಲ ಆವಡು ಎಂಕಾತಿಜಿ ನಾನು ಯಾನೊಂಜಿ ಪೋಪಿನಿ ಒಣಸು ಒಣಸು ಕತ್ತು ಕೋರ್ ರೊಟ್ಟಿಗೆ ನಮ್ಮ ರಜಾಶ್ ರೆಡಿ ಮಲ್ತುಂಡು ಒಳ್ಳೆ ಐತೆ ಸರ್ವ ಮಲ್ಪುಂಡು ಸರ್ವ ಮಲ್ಪುಂಡು ಬಾಕಿ ಆತಿಯಾವು ದಾರಲ್ಲ ಜೋಕ್ಲು ಬರಡು ಜೋಕ್ಲು ಬರಡು. ಹಾ ಒಂಜಿ ಕಬಾಬ್ ಒಂಜಿ ಕಬಾಬ್. ಒಂಜಿ ಕಬಾಬ್. ಹಾ. ಗೈಸ್, ನಿಕ್ಲೆ ಇತ್ನಾಂಡ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿನ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಮೆನ ಬರ್ಡೇ ಒಂಜಿ ಮಾತಿರ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪೊಡು. ದಾಯ ಪಂಡ ಮೆನ ಬರ್ಡೇ ಆತ, ಮೆನ ಮಾತ್ರ ಅತ್ತು, ಶ್ರೀಜಸ್ನಳ ಬರ್ಡೇಗೆ ಆಯನ ಮುರಣಿ ಆತುಂಡು. ಆಂಡ ಪೋಸ್ಟ್ ಅದು ಮಲ್ಪೊನಿ ಮಲ್ಲೆಜಿ ಜಗ್ಗಾಣ ಲೆಕ್ಕಡ್ ಮಾತಿರ್ಲ ಸಬ್ಸ್ಕ್ರೈಬ್ ಮಲ್ಪೊಡು. ಬೊಕ್ಕ ದಾದ ಪಂಡ ನಿಕ್ಲೆಗ್ ಮಾತಿರ್ಲ ಒಣಸು ಉಂಡು, ಇನಿ ಪೋಡ್ಚಿ ಏರ್ಲ.